ದನಿ ಎಲ್ಲ ರಜೆ ಬೋರ್ಡು ರಜೆ ದಾಯ ರಜೆ ಫಸ್ಟ್ ಕರೆಕ್ಟ್ ಅದು ಕಸ್ಟಮರ್ನ ಅಟೆಂಡ್ ಮಲ್ಪು ಒಂಜಿ ಅಟೆಂಡ್ ಮಲ್ಪೆರೆ ಗೊತ್ತಿಜ್ಜಿ ರಜೆಗೆ ರಜೆದಾಲ ಇಜ್ಜಿ ಓ ಹೌದನಿ ಅಲ್ಲ ಜನ ಒಂಜಿ ರಜೆ ಕೇಂಡ ಬುಡದಿನ ನಂಬರ್ ಕೇಂಡ್ ಲೆಕ್ಕ ಮನ್ಪುವೆ ಕಂಡ್ರೆ ಕುಟ್ಟಿ ಕಸ್ಟಮರ್ ಬರಡು ಯಾನ್ ತೋಜಾವ ಎಂಚ ಅಟೆಂಡ್ ಮಲ್ಪು ನೀನು ಮುಂದೆ ಕೇತು ಒಂದು 1300 ಇಜಿಜಿ 700 ಕೊರ್ಪೆ 700 ಅಪ್ಪಾಜಿ 1200 ಲಾಸ್ಟ್ ದನಿ ತೂವೊಂದುಲ್ಲೆರು ತೂವೊಂದುಲ್ಲೆರು ಇನಿ ಇಂಚಾಂಡ ಇಮೇನು ಎಡ್ಡೆ ಮಂಗ ಮಲ್ತದು ದನಿನದು ರೈಸ್ ಅವಡು 1200 ಆಪುಜಿ 800 ಕೊರ್ಪೆ 800 ಬರ್ಪುಜಿ 1100 ಲಾಸ್ಟ್ ಅವ ಆಪುಜಿ 900 ಲಾಸ್ಟ್ ಕಂಜೂಸ್ ಮಾರೆ ಎಂಕ್ಲ ಬೊರ್ಚಿ ಹಿರೇಗ್ಲ ಬೊರ್ಚಿ ಲಾಸ್ಟ್ 1000 ಓಕೆ ದೆತ್ತೊನ್ಲೆ 1000 ಕೊರ್ಲೆ ನಾನು ಬಿಡುವೇನ ಆಜಿನ ಪ್ಯಾಂಟನ್ನು 1000 ಮಾರಿಯ ಇನಿ ದಣಿನದು ರೈಸ್ ಓಡು ಓಕೆ ಥ್ಯಾಂಕ್ ಯು ವೆಲ್ಕಮ್ ಐಪಡ್ ಮಂಗೆ ಯಾಂದ ಕಾಸು ಕೊರ್ಲಿ ಹಿಂಗೆಲ್ಲ ತೂವೊಂದುಲ್ಲೆ ನಾನು ಸ್ಟ್ರಕ್ ಆತೀನಿ ಬೆಂಚಿತ್ತನ ಕಲ್ವೆ ಮಾರೆ ಕಾಸ್ತಾನೆ ಒಲ್ಲಿ